ಹರೇ ರಾಮ ಹರೇ ಕೃಷ್ಣ ಪೂರಕ್ಕೆಲ್ಲ ನಮಸ್ಕಾರ. ಇತ್ತ ಫಸ್ಟ್ ಮ್ಯಾಟರಿಗೆ ಬರ್ತ ಇನ್ನು ಓರಿಯನ ನಾಂದಿ ಉಂಡು ಅತ್ತೆನ ಪುಡರ್ ವಿಶ್ವಜಿತ ಅಂತ ಬೆಟೇರ್ ಮಾರೆ ಎನ್ನ ಅನ್ನೇನಾಯ್ತು ಮರಿಮೇದ ಪೂರ ಬರ್ಕುನ ಮರಿಮೇದ ಪ್ರಾಯಕ್ಕೆ ಬರ್ತನ ಎಂಕೇನು ನಾಂದಿದ ಬಾಯ್ ಹುಡುಗಿ ಫುಲ್ ಎಂಚೊಲ್ಲೆರ ನ್ಯೂ ಲುಕ್ ಅನ್ನ ಗಡ್ಡ ಬೊಕ್ಕ ಪೂರ ಗೆತ್ತಿದ್ದು ಫುಲ್ ಹೇರ್ ಪೂರ ಟ್ರಿಮ್ ಮಲ್ತದೆ. ಸುಮಾರು ಜನ ಪನೊಂದಿತ್ತಾರತ್ತ ಹೇರ್ ಪೂರ ಟ್ರಿಮ್ ಮಲ್ತಲೆ ಬಂದು ಸೊ ಹೇರ್ ಪೂರ ಕಟ್ ಮಲ್ದೆ ತುಲೆ ಪೊರ್ಲ್ ತೋಜುಂಡ ಇತ್ತೆ ಉಲಾಯ್ಡ್ 4 ಜನ ಅಟಿಲ್ ದಕ್ಕುಲ್ ಬೈದೇರು ಮುಂದೆ ಉಂದಿ ಎನ್ನ ಪೊಪ್ಪನ ಪಲ್ದಿ ಎನ್ನ ಮಾಮಿ ಒಂದು ಉಲಾಯ್ ಪೈ ಬಲೆ ಮೇಡು ಎನ್ನ ಹಸ್ಬೆಂಡ್ ಅಕ್ಕ ఒక ಮೂಲು ಎನ್ನ ಹಸ್ಬೆಂಡ್ ನ ಮೆಗ್ಗೆನ ಬಿಡೋದು ಎನ್ನ ತಂಗಿ ಉಂಬೆ ಒಂದು ಗೊತ್ತುಂಡದ ಮಾತಾಡಿಗ್ಲ ಎನ್ನ ಅಕ್ಕ ಬೊಕ್ಕ ವಿಡಿಯೋ ಮಲ್ಸಿನಾರು ಎನ್ನ ಮಗೆ ಪಂಡ ಎನ್ನ ಬಾವೆರ್ನ ಮನೆ ಬ್ಯೂಟಿಷಿಯನ್ ಓಕೆ ಬೇರು ಬ್ಯೂಟಿಷಿಯನ್ ಮೊಲ್ಲ ಎನ್ನ ಬಾವೆರ್ನ ಮಗಳು ಎನ್ನ ಮಗಲ್ ಮಕ್ಕಳು ಇರುವೆಲ್ಲ ಉಳ್ಳೇ ಮುಕ್ಕರಿಗೋಸ್ಕರ ಎಂಚಿನ ಬ್ರೇಕ್ಫಾಸ್ಟ್ ಪುದರ್ದಾಯ್ತಾ ಸೇಮಿಗೆ ಉಪ್ಪಿಟ್ಟು ಮಲ್ಕೊಂಡ್ಲೆ ಮಲ್ದಿ ನಿಂಬೆ ಖಾಲಿ ಮಗದ್ ಫುಲ್ ಮಾಡ್ರ ಪೋಸು ವಿನಿಶ್ನ ಪೋಸು ಚಾನ್ಸ್ ಫುಲ್ ಫ್ಯಾನ್ ಪೂರ ಬರ್ದಂತಂದಿಲ್ಲ ವೀಡಿಯೋ ಆಪುಂಡು ಮಕ್ಕಳು ಒಂದು ಓಲ್ಡ್ ಮಾಡೆಲ್ ಒಂದು ನ್ಯೂ ಮಾಡೆಲ್ ನ್ಯೂ ಮಾಡೆಲ್ ಅಂಡ್ ಓಲ್ಡ್ ಮಾಡೆಲ್ ಬಿಫೋರ್ ಆಫ್ಟರ್ ಎಂಕಲ್ಲ ಇನ್ನು ನಾಂದಿದ ಪ್ರೋಗ್ರಾಮು ಎಂಕಲ್ಲ ಮದಿಮಯರ್ ದಾದ ಮಲ್ಪೇರು ಗೊತ್ತುಂಡಿ ಮಾತಾ ಮದಿಮಯನಕ್ಕಲು ಟ್ಯಾನ್ ಆಪುಂಡು ಬಂದು ಇಲ್ಲತ್ತೊಲೈ ಫ್ಯಾನ್ ಪಾಡ್ದು ಕುಂದುನ ಪೊರ್ತುಗು ಎಂಕಲ್ಲ ಮದಿಮಯೆ ಕ್ರಿಕೆಟ್ ಗೊಬ್ಬೊಂದುಲ್ಲೆ ಏ ಮದಿಮಯ ಟ್ಯಾನ್ ಆಪುಂಡು ಮಾರಯ್ಯ ಟ್ಯಾನ್ ಆಪುಂಡು ಈ ಮದಿಮಯೆ ಎಂಕ ಟ್ಯಾನ್ ಆಪುಜಿ ರೇಗಪ್ಪುಜಿ ನಾವು ಬೆಗಪುಂತುಲಗೆ ಏಪ್ಪ ಒಲೈ ಕುಲ್ಲಡು ಈ ಎಂಕ ಟ್ಯಾನ್ ಆಪುಜಿ ಯಾನ್ ಬೊಲ್ದಾತ ಏ ಅಂಚೆ ಚೂರ್ ಕಪ್ಪ ಅಂಡ ಆಲ್ನ ಕಲರ್ಗೆ ಮ್ಯಾಚ್ ತೊಂದರೆ ವಿನಿಶ ಮದುಮಗನ ತಮ್ಮ ಈಗಾದ ಈಗ ಸ್ಟಾರ್ಟ್ ಮಾರೆ ಪೂರ ಮದುವೆದ ವಿಷಯ ಪೂರ ಡಿಸ್ಕಸ್ ಆವೊಂದುಂಡು ಹೆಚ್ಚಿನ ಪೂರ ಸೀರಿಯಲ್ಸ್ ಒಂದುಲ್ಲೇರ ಬೆಳ್ಳಿದ ದೇವರನ ಮಂಟಪ ಇಪ್ಪು ನಿಂಕಲ್ಲ ಸೊ ಪೂರ ಇನಿ ಪೂರ ಒಂತೆ ಗಲೀಜುಂಡು ದೇಗ ಪಂಡದಂಡ ಇನಿ ಎಂಕಲ್ನ ನಾಂದಿ ಆಯ್ನಾದರ ಬೋಡಿತ್ತಿನ ಪೂರ ರೆಡಿ ಮಲ್ತದಿ ಇತ್ತಂಡು ಎನ್ನ ಮೆಗ್ದಿ ಮಗಲ್ಲ ಫುಲ್ ಬ್ಯುಸಿ ಮೋನೆ ತೋಜವರೆ ಪುರ್ಸೋದಿಜ್ಜಗಲಿ ಎಂಕಲ್ನ ಬ್ಯೂಟಿಷಿಯನ್ ಮೋಲೆ ಎಲ್ಲಂಜಿ ಮದ್ಮೆದ ಬೊಕ್ಕ ಅವತನದ ರಿಸೆಪ್ಷನ್ದ ಪೂರ ಅಲೆಗೊಯ್ಸ ಕೊರ್ತುಂಡು ಎಂಚ ಮಲ್ಪೊಲುಂದು ಎಂಕಲ್ನ ಮೋನೆ ಪೂರ ಎಂಚ ತೋಜುಂಡು ಬಂದು ಕಮೆಂಟ್ ಮಲ್ಪುಲೆ ಎಲ್ಲಂಜಿ ಅವ ಮಾತೆರ್ಲ ಮಲ್ಲ ಬಟ್ರು ಬಲ್ಲೆ ನಿಂಗೆದೆ ನೋಡ್ಕೊಂಡು ಕಿಚನ್ ಕುಡಿಯೋರ ಏನ್ ಅಮ್ಮಲ ಅಂತನ
ಅವಳು ಆ ರೂಮುಡು ಹಾಂ ಅಣ್ಣನ ರೂಮುಡು. ಇದಂ ಫಲಂ ಮಯಾ ದೇವ ಸ್ಥಾಪಿತಂ ಪುರತಃ ತವ ತೇನ ಮೇ ಸಫಲ ಅವಾಪ್ತಿಃ ಭವೇತ್ ಜನ್ಮನಿ ಜನ್ಮನಿ. ಯತ್ರ ಯೋಗೇಶ್ವರ ಕೃಷ್ಣಃ ಕೃಪಾತ್ಮನೋದರಃ ತತ್ರ ಶ್ರೇಯೋದೇವೋ ಭೂತಿರ್ವಾಣಿ ತಿರುಮತಿರ್ಮಮ ಅನನ್ಯಾ ಸಿದ್ಧೇಂದೋ ಮಾಂ ಯೇ ಜನಾಃ ಪರಿಪಾಲತೆ ತೇಷಾಂ ನಿತ್ಯಾಭಿಯುಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ. ಜವಾಬ್ದಾರಿ ನೀವು ಸ್ವೀಕಾರ ಕೊಟ್ಟಲ್ಲಿ ಕೂಡು ಸೋದರವನ್ನೆಲ್ಲ ಅಂತ ನಾವು ಉಪಸ್ಥಿತರಾಗಿ ನಿಮ್ಮನ್ನು ಎಲ್ಲ ಬಂಧು ಬಾಂಧವರು ಕುಟುಂಬದಾಗ ಒಂದು ಸೇವಕರು ನಿಮ್ಮನ್ನು ಆರಾಧ್ಯ ದೇವರು ಕುಲದೇವರು ಚಿನ್ನಮಂಡೇವರು ಮಾನಿಂಗೇಶ್ವರ ದೇವರು ಅಂದರೆ ದುರ್ಗಾ ಪರಮೇಶ್ವರಿಲ್ಲ ಅಂದರೆ ನಿಮ್ಮಳು ಮೂರು ಆರಾಧನೆ ಮಾಡುವಂಥ ನೀವು ಇಲ್ಲದ ದೇವರಲ್ಲ ಅಂದರೆ ಗ್ರಾಮಕ್ಕೆ ಸಂಬಂಧಪಟ್ಟ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಲ್ಲ ಅಂದರೆ ಮನೆಯಂಬಳ ಲಕ್ಷ್ಮೀ ಜನಕಲ್ಯಾಣ ಅಲ್ಲ ಒಳ್ಳ ಕ್ಷೇತ್ರ ಸ್ವಾಮಿ ಲಕ್ಷ್ಮೀ ಜನಾರ್ದನ ದೇವರಲ್ಲ ಅಂದರೆ ಬ್ರಹ್ಮಸ್ಥಾನ ಅಂತ ಅವ್ರಿಗೆ पाद्यम अर्घ्यम आचमनमनुवर्तयामि इष्टकामना संवर्धन्तां प्रतिकरणमुहूर्तनक्षत्रसम्भवस्तो प्रतिकरणमुहूर्तनक्षत्रग्रहलग्नादिवताः प्रीयन्तां शुक्राङ्गारक बुधबृहस्पतिनैश्चरराहुकेतुसहिताः आदित्यपुरोगा सर्वे ग्रहाः प्रीयन्तां भगवान् नारायण प्रीयतां भगवान् पर्जन्य प्रीयतां भगवान् स्वामी महासेनः पुण्याः कालान् वाचयिष्ये वाच्यताम् ॐ गादेवाशुकुले शुक्रे विरङ्गेरजानात्तन्वान् शुभं पुराणकविभिः पवित्रैः रोजवदान पर्यायुर्वान् श्रियो मीते गतिरनूनाः तदप्येहाभिरुधिः शुद्धो रैमिधारे शुद्धो मानसौम्यः इन्द्राशुद्धो विनो रैवृद्धो रत्नाकाशे शुद्धो रत्राणि कृते शुद्धो वादं शिशाससि समावर्तने मङ्गलनामानमग्निमृतनो प्रतिष्ठाप्य अभ्यन्तरश्रीकामस्तहरीपतिपरशुरामाय नमः ज्ञानावाहनादिसर्वोपचारपूजाः समर्पयामि। पीतायै नमः, श्वेतायै नमः, अरुणायै नमः, कृष्णायै नमः, धूम्रायै नमः, तीव्रायै नमः, विष्णुलिङ्गिन्यै नमः, रुचिरायै नमः, ज्वालिन्यै नमः, मृदुषी गायत्री गन्धः ಮರಿಮಾಯನ ಅಮ್ಮ ಜನ ಅಂತುಂಟುಲ್ಯ
ವಿಷುನ ಹುಚ್ಚಿದೆತ್ತು ದಾಂಡ ಇತ್ತೆ ಆಯೆ ಕಾಶಿ ಇದ್ದಳೊಂದು ಡ್ರೆಸ್ಸಿಂಗ್ ಪೂರ ಅದೊಂದು ಕುಲ್ದೆ ಆಯಂತೆ ಕಾಶಿ ಕಡ ಬಿಡ್ತೇವೆ ಕಾಶಿಗೆ ದೇವ್ ಕಡ ಬಿಡ್ತೀನಿ ಐಟೊಂದು ಸ್ಟೋರಿ ಉಂಟು ದಾದ ಬಂಡ ಯಾಕಂದ ಬ್ರಾಹ್ಮಣರು ಉಪನಯನ ಎಡಮ ವರ್ಷದ ಆಂಡ ಎಡಮ ವರ್ಷದ ಬೊಕ್ಕ ಆಂಜೋಕ್ಲಿನ ಗುರುಕುಲ ಕಡ ಬಿಡ್ತಿನ ಒಂದು ಸ್ಟೋರಿ ಇತ್ತನಿಗೆ ದುಂಬು ಅವೇನು ಇತ್ತೆ ಏರ್ಲ ಜೋಕು ಗುರುಕುಲ ಹೋಗುತ್ತೇವೆ ಸೊ 16 ವರ್ಷದ ಬೊಕ್ಕ ಆಯ ಬರ್ತೀನಿ ಬರ್ನಾಗ ಮದ್ಮೆದ ವ್ಯವಸ್ಥೆ ಮಾಡ್ತೇವೆ ಆ ಮದ್ಮೆದ ವ್ಯವಸ್ಥೆ ಮಾಡ್ತಾನಾಗ ಆಯಾಗ ಹಾಕೊಂಡ ನನ್ನ ಕೂಡ ಬರ್ತದೆ ಅನ್ನ ವಿವಾಹ ಅದು ಸಂಬಂಧಗಳು ಕಟ್ಟುದು ಪಾಡ್ಬೇರೆ ಪಂಡದು ಸೊ ಅಂತ ಐತ ಹೆಂಚಿನ ಕಾರ್ಯಕ್ರಮ ಉಂಟು ಅವನ್ ಕೂಡ ಇತ್ತೆ ಮಲ್ತೊಂದಿರ್ತದೆ ಆಯ ಇತ್ತೆ ಎಂಕಿ ಮದುವೆ ಬೊಡ್ಚಿ ಬಂದ ಕಾಶಿ ಪೋಪಿನ ಸಂದರ್ಭಡ್ ಆಯನ ಸೋದರ ಮಾಮ ಏರಿರ್ತಾರೆ ಆ ತಡೆದು ಅದನ್ನು ಪಿರಕನಪ್ಪೇರು ಐದು ಬೊಕ್ಕ ಆಯನ ಅಲಂಕಾರ ಪುರ ಮಲ್ತದೆ ಮದಿಮೆದ ವ್ಯವಸ್ಥೆ ಸ್ಟಾರ್ಟ್ ಆಗ್ತದೆ. Isu. Beli. ಕಾಶಿ ಹೋಗೋಣ ಈ ಟೈಮ್ ಪೂರ ನಿಂಕೊಳ್ಳ ರಾಮಾಯಣನೇ ಬೋತ್ರಿ ದುಮ್ಮಾಡ ಬೋತ್ರಿ ಅಡಿಗೆಗೆ ಪುಲೆ ದೋಸೆ ಸುತ್ತ ತುಳಸಿ ಗಟ್ಟೆ ಸುತ್ತ ఆయన పిరవడ్ బలని
ಲೋ ಬ್ಯಾಟರಿಯಾ ನಮಗೆ ಮದ್ಮೆ ಬುರ್ಚಿ ಬಂದು ಕಾಶಿ ಪೋನಗ ಎನ್ನ ಅಣ್ಣೆ ಆಯನ ಸೋದರ ಮಾಮ ಆಯನ ತಡೆತದು ನಿಕ್ಕೊಂಜಿ ಪೊನ್ನು ತುತ್ತ ನಿಕ್ ಮದ್ವೆ ಮಲ್ಪ ಈ ಗೃಹಸ್ಥೆ ಆವಡು ಬಂದು ಆಯನ ಮಿಗ್ದಿನೊಟ್ಟುಗು ಪೀರಲೆ ಸೊಂಬತ್ತೇರ್ ಅವೇ ಆಯ ಇತ್ತೆ ಇಲ್ಲದ ಒಲೈಪೋಯಿನ ವಿಡಿಯೋ ತೂಯರತೆ ನಿಕ್ಕಲು ಅವು ಆಯನ ಅಣ್ಣೆ ತಡೆತದು ಆಯನ್ಲೆ ಸೊಂಬತ್ತೀನಿ श्रद्धां मेधां यशः प्रज्ञां विद्यां बुद्धिं श्रियं बलं आयुष्यं तेजः आरोग्यं देहि मे अव्यवहारः डमरू निन्ना बेटा साइड दीजिए किबिक बार न काजिन पूरे ಗೆತ್ತೆ ಇತ್ತ ಮರಿನಲ್ಲಿ ಅಶನ ಗಾಂಡೆ ಇತ್ತ ನಮ್ಮ ಅಶನ ಮಲ್ಪುಗ ನಿಂಕುಲ
ಪೊರ್ಲುಡಾಂಡ್ ನಿತ ಫಂಕ್ಷನ್ ಮಸ್ತ್ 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 ಶೋಕಾಂಡ್ ಅಂಚೆನೇನು ಮಾತೆಲ್ಲ ದೇವೇರ್ನ ಆಶೀರ್ವಾದ ನಿಕಲ್ಲ ಆಶೀರ್ವಾದ ಎಲ್ಲಂದಿದ್ದೆಲ್ಲ 2 ದಿನದ ಫಂಕ್ಷನ್ ಇಂಚೆನೆ ಸಾಗವಾದ ಸಾಗಡು ಬಂದು ನಮ್ಮ ಇನ್ನಿತ ವಿಡಿಯೋನು ಎಂಡ್ ಬಂತಂದಿಲ್ಲ. ಥ್ಯಾಂಕ್ ಯು.